ಒಂಜಿ ರಿಲೀಫ್ ಅದು ಕುಲ್ಲೊಂದು ಟಿವಿ ತಗೊಂಡ್ಲೇರು ನ್ಯೂಸ್ ತಗೊಂಡ್ಲೇರು ಎನ್ನ ಕಜಿಪು ರೆಡಿ ಅನ್ನುತ್ತಲೆ ಒಂತೆ ಸಾರು ಟೈಪ್ ಮಂತೆ ಪಂಡ ಇಮ್ಮೆಗೆ ಟಿಫಿನಿಗೆ ಹೊಡತ ದಪ್ಪ ದಪ್ಪ. ಹೇ ಗೈಸ್ ನಮಸ್ತೆ ಮಾತೆ ಇಂಚೆಲ್ಲರು ಸೌಖ್ಯತ್ತ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಸೊ ಎನ್ನೈತೆ ಬ್ಲಾಗ್ಲ ಒಂತೆ ಕಮ್ಮಿ ಆತನು ದಾಯಪಣ್ಣ ಬಿಸಿ ಶೆಡ್ಯೂಲ್ ಲೈಫ್ ಆತನು ವರ್ಕ್ ಮನ್ಕೊಡತ್ತ ಅಂಚೆ ವರ್ಕ್ದ ನಡುಟು ಒಂಜಿ ಬ್ಲಾಗ್ ಮನ್ಪೇರೆ ಟೈಮ್ ತಿಕ್ಕುಜಿ ಅಂಡ್ ಶಾರ್ಟ್ಸ್ ಪಾಡೋದು ನಿಪ್ಪೇನು ದಾಯಪಣ್ಣ ಎನ್ನ ಹೊರರೆ ಎನ್ನ ಮಗನೊಟ್ಟಿಗೆ ಪಾಡುವೆ ಹೊರರೆ ಯಾನ್ ವರ್ಕ್ ಪೋದು ಪುನಗ ಕಾರ್ ಇಡು ಪಾಡುವೇನು. ಸೊ ನಿಕುಲು ಪೂರ ತೂಂಡು ಪರ್ ಶಾರ್ಟ್ಸ್ ಅಂಚೆನೆ. ಸೊ ಇನಿಯಂತೆ ಬ್ಲಾಗ್ ಮನ್ಪುಗಂದಾಂಡು ಬಯ್ಯದ ಪುರ್ತು ಬರ್ಸಲ ಶೋಕು ಬರೋದುಂಡು ಎಡ್ಡೆ ಒಂಜಿ ವಾತಾವರಣ ಕೂಲ್ ಅಟ್ಮಾಸ್ಫಿಯರ್. ಸೊ ತುಲೆ ಒಂಜಿ ಬರ್ಸದ ಒಂಜಿ ನಜಾರ ತೂಪೇನು ಎಂಕ್ಲ ಫ್ಲ್ಯಾಟ್ ಎಂಚ ಒಂದು ಅಪಾರ್ಟ್ಮೆಂಟ್ ಮಿತ್ತಿಡು ತೂನಾಗ ಎಂಚ ನಜಾರ ತೋಜಿನಂದು ತೂಪೆ. ಭಾರಿ ಶೋಕುದ ವೆದರ್ ಉಂಡು ತುಲೆ ನೆಟೆ ಭಾರಿ ಶೋಕು ಒಂಜಿ ಎಲ್ಲಿ ಒಂಜಿ ಪಿಟ್ಟೆ ಗೊಬ್ಬೊಂದುಲೆ ಅಂಬ್ರೆಲ್ಲ ಪತ್ತೊಂದು ಶೋಕುಂಡು ಇತ್ತೆ ಒಂಜಿ ಪಿದೆ ಒಂಜಿ ಪೋಡು ಇತ್ತೆ ಈ ಬರ್ಸದ ಒಂಜಿ ರೈನ್ ಕೋಟ್ ಪಾಡ್ದು ಒಂಜಿ ಪೋಡು ರೈನ್ ಕೋಟ್ ಒಂಜಿ ಪಾಡ್ದು ಒಂಜಿ ಶೋಕು ಒಂಜಿ ಬರ್ಸಗು ಇದೇ ಗಾರಿಗೆ ಅನ್ಪು ಎಂತ ಪೆಲಕಾಯಿ ಉಂಡು ಎಂಕ್ಲೆಗೆ ಒಂಜಿ ಅಂಗಡಿದಾರ ಒಂಜಿ ಪೆಲಕಾಯಿ ಕೊಡ್ತೇರು ಎಂಕ್ಲೆ ಏಪಲ ಅವೇ ಒಂಜಿ ಅಂಗಡಿ ಕೊಟ್ಟು ನಂಚ ಆರು ಪಾಪ ಮುರಾಣಿ ತೆತ್ತು ದೀತಿರ್ಗೆ ಪೆಲಕಾಯಿ ಅಂಚ ಕಟ್ಟು ಮಂತದ ಎಂಕ್ಲೆಗೆ ದೀದಿತ್ತಿರು ಈ ಜನ ಅರ್ಧವಾಸಿ ತಿಂತನು ಪೆಲಕಾಯಿನಿ ನಾನು ಒಂತೆ ಒಂಚೂರುಂಡು ಆಯ್ತು ಅನ್ನು ಗಾರಿಗೆ ಮನ್ಪುಗ ನಾನು ತೂಪಿನಿ ಅಂಚ ಮಾತ್ರ ಗಾರಿಗೆ ತಿನಿಯರೇ ಟೇಸ್ಟ್ ಆಂಡ ಐತ ಒಂಜಿ ಬೇಲೆ ಉಂಡದು ಕೊಲಮೆದ ಬೇಲೆ ಪಚ್ಚಿಲಿ ಜತ್ತದು ಒಂದು ಪೂರ ಪಾಡ್ದು ಮನ್ಪುನಾಗ ಅವು ಮಸ್ತ್ ಕೊಲಮೆದ ಬೇಲೆ ಆಂಡ ಎನ್ನೊಂಜಿ ಹಸ್ಬೆಂಡ್ ಒಂಜಿ ಈ ಒಂಜಿ ಆಸೆ ಪಾಡುವೇರತ್ತ ಬಂಜಿನಕ್ಲು ಆಸೆ ಪಾಡುವೇರು ಅಂಚೆ ಒಂಜಿ ಆಸೆ ಪಾಡೋದಿಲ್ಲ ಗಾರಿಗೆ ಮನ್ಪುಲ ಅಂದು ತೂಕ ಐತೆ ತೋರಿದನು ನೀವೇ ಎನ್ನ ಮಲ್ಲಮಗೆ ಒಂಜಿ ಜತ್ತೊಂದುಲ್ಲಿ ಪೆಲಕಾಯಿ ನೀ ತೋರಿದನು ಮತ್ತು ಒಂದುಲ್ಲ ಇಜ್ಜಿ ಒಂತೆ ಒಂಚೂರು ಉಪ್ಪುನು ನಾನು ಕೂಡವು ಮನ್ಪುಗನ ಬೊಡ್ಚಾನು ಉದಾಸೀನಲ್ಲ ಉಪ್ಪುನು ವರ್ಷಗೊಂಜಿ ಪೋಪಿನನೆ ಪಿದೆ ಒಂಜಿ ಪೋಪಿನನೆ ಸಡಗರ ಬಿಜ್ಜಿ ಬರ್ಪನ ಸೋನು ಬರ್ಪನ ಬಿಜ್ಜಿ ಬರ್ಪನ ಸೋನು. ಸೊ ಎಂಕ್ಲು ರಡ್ಡು ಜನ ಅಪ್ಪೆಲ್ಲ ಮಗೆಲ್ಲ ಐತೆ ಇಂಜಿ ಅಂಗಡಿ ಪೋಪಿನಿ ರೈನ್ ಕೋಟ್ ಬಾರ್ದು ಒಂಜಿ ಎಡ್ಡೆ ಒಂಜಿ ಗೊಂಗಲಗ ಬೋಡು ಇಂಚಿನ ಒಂಜಿ ಎಲ್ಲೆಂತು ಗುರುವಾರ ಎಲ್ಲ ಗುರುವಾರದನಿ ನಾನ್ ವೆಜ್ ತಿಂಪುಜಾನು ಅಂಚೆ ಇತ್ತೇನೆ ದಾದಾಣಲು ಒಂಜಿ ನಾನ್ ವೆಜ್ ಪತ್ತೊಂದು ವರ್ಕ ಅಂದು ಈ ಒಂಜಿ ಬರ್ಸಗು ಬೆಚ್ಚದಲ್ಲ ತಿನ್ಕಂದು ಆಗುನು ಈ ಅಂಜೋಡ ಪನ್ನಿ ಅನ್ ಗಾರಿಗೆ ಅನ್ಪುಗಂದು ಮೇರು ಕೂಂದು ಬ್ಯಾಕ್ ಕ್ಯಾಮೆರಾ ಮಾಡ್ರೆ ಬುಡ್ಡಾರು ಅಂಚ ಆರು ಆಮೇಟು ಕೂಂತು ಕೂಂದು ತಿನ್ನೊಂದುಲ್ಲೇರಿ ಯಾನ್ ಗಾರಿಗೆ ಅನ್ಕೊಡು ತಿನ್ನಿ ಆರು ಅರ್ಧವಾಸಿ ತಿಂದಾಂಡು ಅಂಚ ಹಿಂದೆ ಇನ್ನೆಲ್ಲ ತೊಂದಿಲ್ಲ ಹಿಂದೆ ಬರ್ತಿದ್ದೆ ಅಂತ ಬಂದೊಂದಿಲ್ಲ ಅಂಚ ಭಾರಿ ಶೂಕುಂಡೆ ಒಂಚೂರು ಉಣ್ಣಾಂಡು ಕೂಲಾಂಡು ಬರ್ಸ ಇದಾದ ಅವಸ್ಥೆ ಅಂದು ಬರ್ಸ ಒಂಜಿ ಬಿನ್ನೆರ್ಲ ಕನೆ ಆತನು ಮರಿಯೆಲ್ಲ ಸ್ಟಾರ್ಟ್ ಆದಿತ್ತೆ ಇತ್ತು ಸಮಯ ಅಂಡು ಇನ್ನೆಂತ ಎಡ್ಡೆಡ್ ಬರ್ಸ ಬರೋದಂತೆ ಅಂಚ ಸೊ ಅವು ಅಂಚಿಗೆ ಸೇಲ್ ಆಪ್ ನಾನು ಜಾಗೆ ಇಂಥ ಒಂತೆ ಕೂಲುಂಡು ವಾತಾವರಣ ಈ ಅಂಗಡಿಗೆ ಒಂಜಿ ಕೂದು ಬರ್ಪ ಒಂಜಿ ತಿರುಗುದು ಬರ್ಪ ಈ ಬರ್ಸೋಗಂಜಿ ರೈನ್ ಕೋಟ್ ಬಾರದು ಪೋಪುನ ಒಂಜಿ ಸೀನೆ ಬೇತಂಡು ಈ ಅಂಜು ತಿರ್ಗಾರ ಕೂಡ ನಿಜ ಕ್ಯಾಮರಾ ಒಂದು ಆಮೇಟಾರು ಕೂತು ತಿನ್ನೋದು ಇಲ್ಲೇರು ಹೊರ ಅವ್ರನ್ನ ಸೀನು ತೂಪ ನಿಕ್ಲಿಗೆ 6 ಇಂಚ ರೂಪಾಯಿ ಕೂಡ ನಿಜ ಇಂಚ ಪೂಯ್ ಬಾ ಡ್ರೆಸ್ ಮಾಡ್ತೀವಿ ಚಿಕನ್ ಮಾತ್ರ ಪೇರು ದಾಲ್ ಇಜ್ಜತ ಪೇರು ರೈನ್ ಕೋಟ್ ಉಂಡತಿ ರೈನ್ ಕೋಟ್ ಉಂಡತ ಈ ಲೋಪನ ಪತ್ತೊಂದು ಪೇರು ನೋಡ ಏನ ಅಪಗಣ ರೈನ್ ಕೋಟ್ ಉಂಡಕ ತಿನ್ನದಲ್ಲ ಕೂಡ ಬರ್ಸದ ಈ ಪೋಪಿನ ಮಜಾನೇ ಬೇಕು ಅವಳ ರೈನ್ ಕೋಟ್ ಬಾಡೋಣ ಖಾಲಿ ಆತ ನನ್ನ ಚಂಡಿ ಬೇರೆ ಹಸ್ಬೆಂಡ್ ತಿನ್ನ ನಾವು ನೀನು ಇಂಚೆ ರೈನ್ ಕೋಟ್ ಬಾಡೋಣ ಚಂಡಿ ಅದು ಕೂತು ಯಾರು ನೆಪ್ಪಿರು ಚಂಡಿ ಅಣ್ಣ ಅಂಚೆ ರೈನ್ ಕೋಟ್ ಅನ್ನು ಬಾಡೋದು ಇದೆ ಮಾತ್ರ ಪ್ಯಾಂಟು ಫುಲ್ಲು ಚಂಡಿ ಆಗ್ತೀನಿ ಮತ್ತೆ ನಾನು ಅದು ಪ್ಯಾಂಟ್ ಬಾಡೋಣ ಪ್ಯಾಂಟ್ ಸರಿ ಜಿಪ್ಪುದ ಒಂದು ದಾದಂಡಿ ದಾದಂಡಿ ಹಾಂ ಈ ಬಟನ್ ಬಾಡು
ಪ್ಯಾಂಟ್ ಪಾಡ್ಬಲ್ಲೆ ಅವ ಬೇಂಜನ್ನ ಮಗಿ ಹಾಂ ಪಾಡು ಪ್ಯಾಂಟ್ ಪಾಡು ಎನ್ನ ಮಗೆ ಅರ್ಧ ವರ್ಷ ಕಲ್ತದೆ ಗಾಡಿ ಆಡೆ ಫುಲ್ಲು ಚಂಡಿ ಆಗ್ತದೆ ಫುಲ್ಲು ಈ ಕಡೆ ಫೋನಾಗ ಪನಿ ಬರ್ಸ್ತಾ ಇತ್ತು ಮತ್ತೆ ಎಡ್ಡೆ ಬರ್ಸೋದು ಉಳಿಯೋದು ರೋಡ್ದ ಅಲ್ಪ ಎಂಟ್ಲ ಚಿಕನ್ ಅಲ್ಪ ಉಂಟು ಉಲಾಯ್ಡು ಅಂತ ಮಕ್ಕ ರನ್ನಿಂಗ್ ನಂತರ ಮಕ್ಕ ನಿಕ್ ಮೊಬೈಲ್ ಇದ್ದಾರೆ ಇದಕ್ಕೆ ನೀರು ಕೂಡ ಮೊಬೈಲೇ ಹಾಳಾವು ಅಂಚ ರೋಡ್ದ ಬಂತು ಡ್ರೈವ್ ಇದು ಚಂಡಿ ಆಗ್ತದೆ ಚಿಕನ್ ಪಕೊಂಡ್ ಬತ್ತೆ ಮತ್ತು ಈ ಪುಳಿ ಮುಂಚಿ ಬಂದ್ಕೊಡು ಅದು ನಮ್ಮನೆ ಹಾಕೊಂಡು ಇದೇನು ಪಕೊಂಡ್ ಹೋಗ್ನ ಮಿತ್ತು ಹೊಸ್ತದಿಲ್ಲಿಗೆ ಫುಲ್ಲು ಚಂಡಿ ಮುದ್ದೆ ಫುಲ್ಲು ಮೋನೆಡು ನೀರು ಜಿಂಜಿದು ಗೊತ್ತು ಎಂಚ ಬನ್ನಿ ಚಿಕನ್ ಒಂಜಿ ಪಕೊಂಡ್ ಬತ್ತೆ ಎಡ್ಡೆ ದೊರಿಯೊಂದು ಬರ್ಸ ಫೋನಾಗ ಪನಿ ಇತ್ತಲು ಇತ್ತು ಎಡ್ಡೆ ಬರ್ಸ ಫುಲ್ಲು ನನ್ನ ತಿಂಚಿನಿ ಫುಲ್ಲು ಚಂಡಿ ಅತ್ತೆ ಹೆಂಗೆ ಲೋಡಿ ಹೋಯ್ನು ಗೊತ್ತಿನಿ ಹೆಂಗೆ ಲೋಡಿ ಹೋಯ್ನು ಗೊತ್ತಿನಿ ಹಿಡಿಗೆ ನಂತುರುಗು ಮೂಲು ಒಂದು ಬಂದ ಏನ ಖಾಲಿ ಆಗ್ತದೆ ಅಂಚ ಅವನು ಪರ್ಸ್ಬೇಕು ನನ್ನ ಕೊನು ಗೊತ್ತಿಲ್ಲ ಅಂಚ ಪೇರು ಕನೇರ ನೆನಪು ಇಜ್ಜಿಮೆ ದಾಲಜ್ಜಿ ಅಲ್ಪ ಪೂರ ಆ ರೈನ್ ಕೋಟ್ ಬತ್ತೊಂದು ಕೂಡ ಜಪ್ಪು ನೀರು ಪೇರು ಉಂಡದ ಬಲ್ಲೆ ಅರ್ಧ ಲೀಟರ್ ಉಂಡದ ಪೇರು ಇದು ಒಂದು ಅವಸ್ಥದಿಲ್ಲ ಫುಲ್ಲು ಚಂಡಿ ನನ್ನ ಮೀದು ಬೊಲ್ಪು ಬತ್ತದು ಐದಕ್ಕ ಕಜಿಪು ಫುಲ್ಲೋಡು ನಮ್ಮೆ ಚಪ್ಪಲು ಉಲೈ ಬತ್ತೊಂದು ಹತ್ತಿನಿಯ ಈ ಹಣ್ಣು ಚಪ್ಪಲು ಬತ್ತೊಂದು ಐತಿನಲ್ಲ ಹೋಗಿ ಬಿದ್ದೈದಿಲ್ಲ ಮೇ ಅವ ಐಟು ವಾಷಿಂಗ್ ಮಿಷಿನ್ ನಿಂತದಿಲ್ಲ ಚಪ್ಪಲನ್ನು ಉಲೈ ಬತ್ತೊಂದು ಇದೆಯಾ ಈ ಹಣ್ಣು ಮೀದು ಪುರಾಂಡು ಚೌಲಿ ನೀರು ಮಾತ್ರ ಕೂಲು ಖುಷಿ ಆಂಡು ಈತ ಸಮಯ ಶೆಕೆಟ್ ಕುಲ್ಲೆರ ಒಂದಿಜ್ಜಾಣಿ ಹಿಂಗೆ ಅಂತ ಚಳಿ ಅದು ಬಾರಿ ಖುಷಿ ಆಂಡು ಮೀಯರೆ ನನ್ನೊಂದು ಅಟಿಲ್ ಕುಲ್ವೇನು ನನ್ನ ಅಟಿಲ್ ಬಂದ್ಕೊಡು ನನ್ನ ಈ ಕಜಿಪ್ ಬಂತು ನಾಡ ಒಂಜಿ ಬಕ್ಕ ಎಲ್ಲ ಟಿಫಿನ್ಗಳ ಎಡ್ಡೆ ಹಾಕೊಂಡು ಇತ್ತೆ ರಾತ್ರಿ ಬಂತು ನಾ ಕಾಂಡೆ ಒಂಜಿ ಬೆಚ್ಚ ಬಂತದ್ದು ಟಿಫಿನ್ಗಳ ಹಾಕೊಂಡು ಅಂಚೆ ಇತ್ತೆ ಕತ್ತಲೆಗೆ ಬಂತಂದಿಲ್ಲ ಕಜಿಪ್ ಒಂಜೆಟೆ ಹಾಕೊಂಡು ಸುಧಾರಿಸು ಕಾಂಡೆ ಲೆಕ್ಕದ ಕೈಕರ ಹಾಕೋನಿಕ್ಕೆ ರಾತ್ರಿಗೆ ಬಂತದಿನ ಕಜಿಪ್ಪು ರೆಡಿ ಬಂತದಿಲ್ಲ ಕಾಂಡೆ ಒಂಜಿ ಬೆಚ್ಚ ಬಂತು ಟಿಫಿನ್ ಪಾಡಲ್ಲಿ ಎಲ್ಲಿ ಆಗ ಇಂಚ ಮಲ್ಲ ಏನು ಕಾಲೇಜಿಗೆ ಮನ್ಪೆ ಕಾಲೇಜಿಗೆ ಕ್ಯಾಂಟೀನ್ ತಿನ್ಪೆ ಇಂಚ ಎಲ್ಲಿ ಆಗ ಒಂಜಿ ಟಿಫಿನ್ ಮನ್ಪೆರಂಡು ಅಂಚೆ ಇತ್ತೆ ಕಜಿಪ್ ಬಂತನ ಕರೆಕ್ಟ್ ಹಾಕೊಂಡು ಆಯ್ತು ಎಲ್ಲಿಗೆ ಟಿಫಿನದು ನನ್ನ ಅಡುಗೆ ಸ್ಟಾರ್ಟ್ ಆಂಡು ದಾದ ಗೊತ್ತಿನ ಇತ್ತೆ ಪುಳಿ ಮುಂಚಿ ಬಂತಂದ್ರೆ ಯಾಕಂದ್ರೆ ಪುಳಿ ಮುಂಚಿ ಪೂರೆಲ್ಲ ಇಷ್ಟಪಡು ಇಲ್ಲಾಡು ತಾರೆ ಪಾಡ್ದು ಮಂತನ ರಸ ಆತ ಇಷ್ಟ ಆಪುಜಿ ಹೊರದ ಕೋರಟ್ಟಿತ್ತು ನಾನು ಒಂಜಿ ತಾರೆ ಪಾಡ್ದು ರಸ ಮಂಕೋಲಿ ಅಂಚ ಬೊಕ ಎಂಕ್ಲೆನ್ನಾಡು ಮಲ್ಲ ಮಗಕ್ಕಂತೂ ಮೀನು ದಾಪುಜಿ ಎಂಕ್ಲೆನ್ನಾಡು ರಟ್ಟಡಾಯ್ತದ ಕಜಿಪೋಡು ಮೀನು ಮಂತಿ ನಾನು ತೆತ್ತಿ ಮಂದ್ಕೊಡಿದ್ದೀನ ಇದು ನಾನು ಚಿಕನ್ ಮಂದ್ಕೊಡು ಅಂಚ ಇನ್ನೇನು ಚಿಕನ್ ಮಂತೇನು ಒಂಜೆಡಿ ಸುಧಾರಿಸಿನು ಹಾಗೆ ಹಿಂಬೆಗೆ ಎಲ್ಲಿಯ ಮಗಕ್ಕೆ ಒಂಜಿ ಟಿಫಿನ್ ಗ್ಲಾಪ್ ನೆಲ್ಲೆಗು ಅಂಚ ಎನ್ನ ಕಜಿಪು ರೆಡಿ ಅನ್ನುತ್ತಲ್ಲಿ ಒಂತೆ ಸಾರು ಟೈಪೇ ಮಂತೆ ಪಂಡ ಇಂಬೆಗೆ ಟಿಫಿನಿಗೆ ಹೊಡತ ದಪ್ಪ ಮಂತನ ಇಂಬೆಗೆ ಇಷ್ಟ ಆಪುಜಿ ಟಿಫಿನಿಗೆ ಅಂಚೆ ಒಂತೆ ರೆಸ ಟೈಪ್ ರೆದಿಯೇ ಪುಳಿ ಮುಂಚಿ ಆಲ್ಮೋಸ್ಟ್ ಆಂಡು ಸರಿ ಬೇಯ್ತು ಮಲ್ಲ ದಾದ ಅಂತಂದಿಲ್ಲ ತುಕ್ಕ ದಾದ ಒಂದು ಕಿವಿಕ್ ಹೆಡ್ಫೋನ್ ಪ್ರತಿ ಇದ್ದು ದಾದ ಮ್ಯೂಸಿಕ್ ಏನೊಂದು ಬರೀಪಿನ ಮ್ಯೂಸಿಕ್ ಏನೊಂದು ಬರೀಪಿನ ಏನ ನೋಡ್ಸ ಐಕು ಮ್ಯೂಸಿಕ್ ಏನೊಂದು ಬರೀಪಿನ ಎಲ್ಲಿಯ ಮಗೆ ದಾನು ಇದಕ್ಕ ಸೋನೋ ಎನ್ನ ಯಜಮಾನ್ರು ಒಂಜಿ ರಿಲೀಫ್ ಅದಕ್ಕೊಂದು ಟಿ ವಿ ತೊಗೊಂದಿಲ್ಲೇರು ನ್ಯೂಸ್ ತೊಗೊಂದಿಲ್ಲೇರು ಆಂಡು ಪುಳಿ ಮುಂಚೆ ಒಂಜಿ ರೆಡಿ ಆಂಡು ನಾನು ಒಂಜಿ ಕಬಾಬ್ ಒಂಜಿ ಕೈ ಪೆರದಿಯೇನು ಆಯಿಲ್ ಕಾಯನೊಂದು ಅಂಚ ಈ ಪೊಂಜೊಲೆಗ್ ಪಿದೆಡ್ಲ ಬೆನ್ನೋಡು ಅಟಿಲ್ಕೊನೆಡ್ಲ ಬೆನ್ನೋಡು ಮುಕ್ಲೆಂದಿಲ್ಲ ಗಾಂಜೊಲೆನ್ ರಿಲೀಫ್ ಅದು ಬಯ್ಯೆ ಬತ್ತೇರೆ ಟಿ ವಿ ತೀರು ಕುಲ್ಲೇರ ಆಂಡು ಮಕ್ಕಳ ಅದೇ ನಸೀಬು ಬಣ್ಣ ಜೆಂಟ್ಸಿನಕ್ಲ ನಸೀಬು ನಿಜ ಅದು ಪೊಂಜೆಲೆಗ್ ಪಿದೆಡ್ಲ ಬೆನ್ನೋಡು ಉಲಾಯ್ಡು ಅಟಿಲ್ಕೊನೆಡ್ಲ ಬೆನ್ನೋಡು
ಅಂಚಾತು ನಮಸ್ತೆ ಪುಂಜುಲ್ನ ಎನ್ನ ಕಬಾಬ್ಲ ರೆಡಿ ಆಂಡ್ ಒಂತೆ ಪೀಸ್ ದೀದಿತೆ ಕಬಾಬ್ ಮನ್ಪೆರ ನಂಚೆ ಕಬಾಬ್ಲ ಮಂತೇನು ಆಂಡ್ ಅಡಿಗೆ ಪೂರ ರೆಡಿ ಆತನು ಫುಲ್ಲು ಇತ್ತೆ ವನಸುಗು ಕುಲ್ದ ಫ್ಯಾಮಿಲಿ ಸಮೇತ ನೈಟ್ ಟೈಮ್ ಮಾತ್ರ ಇಂಕು ಪೂರ ಒಟ್ಟಿಗೆ ಫ್ಯಾಮಿಲಿ ಸಮೇತ ಕುಲ್ವ ಅಂಚ ಸೊ ಫ್ರೆಂಡ್ಸ್ ಇಂಥ ವಿಡಿಯೋ ಇಷ್ಟನ ಒಂದು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮಲ್ಕೋಚಿ ಇಂಚೆನೆ ನಿಕ್ಲ ಮಾತೆ ನಾವು ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.